ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗ್ಲ ಸ್ವಾಗತ ಅಂಚನಿ ಏಪಳ ಕುಷ್ಟು ಪ್ಲೇ ಏಪಳ ತೇಲ್ಸು ಪ್ಲೇ ಗೈಸ್ ನಮ್ಮನಿ ದಾಯ ಬತ್ತನ ಪಂಡ ಒಂದು ವೆರೈಟಿನ ವಿಡಿಯೋ ದಾಯ್ತ ವಿಡಿಯೋ ಪಂಡ ಒಂದು ಚಾಲೆಂಜ್ ದಾಯ್ತ ಚಾಲೆಂಜ್ ಪಂಡ ಗ್ಲಾಸ್ ಪಿರಮಿಡ್ ಚಾಲೆಂಜ್ ವಿಡಿಯೋ ಗೈಸ್ ಅವು ಆ ರೀತಿ ಉಪ್ಪು ಗೊತ್ತುಜಿ ಏರು ಮಂತ ಜಾಯಿನ್ ಆತಿರ್ ಪಂಡ ಎನ್ನ ಎಲ್ಯ ಮೆಗ್ಗೆ ಪರ್ಪಂಜಿ ಮೆಗ್ಗೆ ಬುಕ್ಕ ಯಾನ್ 3 ಜನ ಸೇರಿದು ಆ ಚಾಲೆಂಜ್ ಮನ್ಪುಣ ಗೈಸ್ ಬಲೆ ಪೋದು ನಮ್ಮ ಚಾಲೆಂಜ್ ದ ವಿಡಿಯೋ ತೂದು ಬರಕ ಗೈಸ್ ಬಲೆ ನಮ್ಮನಿ ದಾಯ ಬತ್ತಿನ ಪಂಡ ಒಂದು ವೆರೈಟಿನ ವಿಡಿಯೋ ದಾಯ್ತ ವಿಡಿಯೋ ಪಂಡ ಒಂದು ಚಾಲೆಂಜ್ ವಿಡಿಯೋ ದಾಯ್ತ ಚಾಲೆಂಜ್ ಪಂಡ ಎಕಡೆ ಪಂಡ ದಾಯ್ತ ಚಾಲೆಂಜ್ ಪಂಡ ಗ್ಲಾಸ್ ಪಿರಮಿಡ್ ಚಾಲೆಂಜ್ ಅಯ್ನ ರೂಲ್ ದಾಯ್ತ ಪಂಡ 30 ಸೆಕೆಂಡ್ ತುಲೈ ಏತ್ ಪಿರಮಿಡ್ ನಿರ್ಮಾಣ ಮಾಡ್ಪೇರು ಪಂಡದು ಒಂದು ಚಾಲೆಂಜ್ ಏರು ಮಂತ ಜಾಯಿನ್ ಆತಿರು ಪಂಡ ಎನ್ನ ಎಲ್ಯ ಮೆಗ್ಗೆ ಪರ್ಪಂಜಿ ಮೆಗ್ಗೆ ಗಯ್ಯಾನ್ 3 ಜನ ಸೇರಿದು ಒಂದು ಚಾಲೆಂಜ್ ವಿಡಿಯೋ ಮಾಡ್ಪನೆ ವಾ ರೀತಿ ಸಕ್ಸಸ್ ಆಪ್ನ ಗೊತ್ತುಜಿ ಬಲೆ ಪೋದು ಪಿರಮಿಡ್ ಕಟ್ಟಗ ಜಾಲಿ ಮನ್ಪುಗ ಎಂಜಾಯ್ ಮನ್ಪುಗ ಗೈಸ್ ಬಲೆ ಪೋದು ಚಾಲೆಂಜ್ ರೆಡಿ ಮನ್ಪುಗ ಗೈಸ್ ಬಲೆ ಹಲೋ ಗೈಸ್ ನಮ್ಮ ಚಾಲೆಂಜ್ ಶುರು ಅನ್ಪುಗ ಗೈಸ್ ಬಲೆ ದಾಯ್ತ ಚಾಲೆಂಜ್ ಪಂಡ ಗ್ಲಾಸ್ ಪಿರಮಿಡ್ ಚಾಲೆಂಜ್ ಫಸ್ಟ್ ಎಲ್ಲಿರ್ದೆ ಶುರು ಅನ್ಪುಗ ಎನ್ನ ಎಲ್ಯ ಮೆಗ್ಗೆ ಎನ್ನ ಅಂಕಿತ್ ಸೆಕೆಂಡ್ ಎನ್ನ ಮಳ್ಳ ಮೆಗ್ಗೆ ಅಭಿಷೇಕ್ ಥರ್ಡ್ ಅಶ್ವಥ್ ಐದುಕ್ಕ ನಮ್ಮ ಚಾಲೆಂಜ್ ಶುರು ಅನ್ಪುಗ ಗೈಸ್ ಫಸ್ಟ್ ಏರ್ ಚಾಲೆಂಜ್ ಪಂಡ ಏರ್ ಕಯತಿಯಾ ಅಂಕಿತ್ ಚಾಲೆಂಜ್ ರೆಡಿ ಆತ ಗಟ್ಟಿಯನ್ ರೆಡಿ ಗಟ್ಟಿ ಪಂಡ ರೆಡಿ ಆತ ಚಾಲೆಂಜ್ಗೆ ಟೈಮರ್ ಇದ್ದಿಡು ಏತ್ ಟೈಮರ್ 30 ಸೆಕೆಂಡ್ ದೊಲೆ ಏತ್ ಪಿರಮಿಡ್ ಕಟ್ಟಬೇನಂದು ಸ್ಟಾರ್ಟ್ ಮಾಡ್ಬೇಕಾ 1 2 3 ಸ್ಟಾರ್ಟ್ ಅನ್ಬಿಯಾ ಈ ಪಣ್ಣೊಂದು ಸೆಕೆಂಡ್ ಪಣ್ಣೊಂದು ಗಾಳಿలో వరపుడు మెరణ విడు ಒಂಜಿ ಬೂರುಂಡು ಸರಿದಿಡು ಬೂರ್ನ ಒಪ್ಪಡವಲೆ ಕೈಟಿತ್ತಿನಿದಿಡು ದಿಡು ನಾಡು ಜೋ ದೂರ ಒಂದು ಗಾಳಿ ಬತ್ತನ ಪೂರು ನಮಿತ ಒಳ್ಳೆ ಮಂಡ ಟ್ಯಾರಿಸ್ ತಮಿತುಲ್ಲಾನೆ ಗೈಸ್ ಟೈಮ್ ಔಟ್ ಹಲೋ ಗಾಯ್ಸ್ ಯಾರ್ಯಾರು ನಾನ್ ದಿಡು ಒಂಜಿ ದಪ್ಪ ಇಡು ಹಲೋ ಗೈಸ್ ಪಿರಮಿಡ್ ಏತ್ ಕಟ್ಟಿಯ ಹಲೋ ಗೈಸ್ ನಮ್ಮ ಸೆಕೆಂಡ್ ಚಾಲೆಂಜರ್ ಬತ್ತಿ ಏರು ಪಂಡ ಅಭಿಷೇಕ್ ರೆಡಿ ಆತಾ 30 ಸೆಕೆಂಡ್ ಏತ್ ಗ್ಲಾಸ್ ದಿರು ಅಂದೋಜಿ ಏತ್ ಗ್ಲಾಸ್ ಇರ್ತಾ 17 ಗ್ಲಾಸ್ ದಿರ್ತೆ ಇಂಬಿ ಇರುವ ಗ್ಲಾಸ್ ದಿರ್ಪೆ ಪಂಡೆ ರೆಡಿ ಆತಾ ಸ್ಟಾರ್ಟ್ ಅನ್ಪಗದ ಗಾಳಿಲ್ಲ ಬರ್ಪುಜಿ ರೆಡಿ 1 2 3 ಸ್ಟಾರ್ಟ್ ದಿಡು ಏತ್ ಸೆಕೆಂಡ್ ಅಂಡ್ಯಾ 3 ಸೆಕೆಂಡ್ ಅಂಡ್ ಏತ್ ಇರ್ಪೆ ಗೊತ್ತು 20 ಇರ್ಪೆ ಬಂತೆ ಮೆಲ್ಲದಿರು ಜಾಗ್ರತೆ ಗಡಿಬಿಡಿ ಮನ್ಪೊಡ್ಚಿ ಅಭಿಷೇಕ್ ಗಡಿಬಿಡಿ ಮನ್ಪೊಡ್ಚಿ ಗಿಫ್ಟ್ ತಿಕ್ಕೊಂಡು ಮಲ್ಲ ಗಿಫ್ಟ್ ತಿಕ್ಕೊಂಡು ಗಡಿಬಿಡಿ ಮನ್ಪೊಡ್ಚಿ ರೆಕಾರ್ಡ್ ಪೊಲ್ತೆ ಅಂಕಿತನ ರೆಕಾರ್ಡ್ ಪೊಲ್ತೇನೆ ತೋಜೊಂಡು ಅಂಕಿ ಗಾಳಿ ಅರ್ಪಣೆ ಮೆಲ್ಲದಿಡು ಪೋಡ್ಪೊಡ್ಚಿ ರೆಡಿ ಅದ್ಭುತವಾಯಿನ ರೆಕಾರ್ಡ್ ಪೊಲ್ತೊಂದು ಏತ್ ಸೆಕೆಂಡ್ ಅಂಡ್ 4 ಸೆಕೆಂಡ್ ಉಳ್ಳಾಯಿನೆ ಏದಾಂಡ್ ಹಲೋ ಗೈಸ್ ಟೈಮ್ ಔಟ್ ಪೂರ ಕೈ ತಗಿನತ ಗಾಳಿ ಎಂತ ಹಲೋ ಗೈಸ್ ಏತ್ ಗ್ಲಾಸ್ ಇರ್ತಾ ತುಲಾ ಏನ್ಪು ಬೇಗ ಗಾಳಿ ಅರ್ಪಣದ 21 ಗ್ಲಾಸ್ ದಿರ್ತೆ ಐ ಪಾನ್ ಹಲೋ ಗೈಸ್ 3 ಜನ ಚಾಲೆಂಜರ್ ಏರ್ ಪಂಡ ಅಶ್ವಥ್ ಜಿ ಯಾನೆ ಚಾಲೆಂಜ್ ಸ್ಟಾರ್ಟ್ ಮಾಡ್ಬೇಕದ ರೆಡಿ ಆತಾ 1 2 3 ಸ್ಟಾರ್ಟ್ ನೌ ಹಲೋ ಗೈಸ್ ಬೂರಿರಲಿ ಕಾಪಲೆ ಗಾಳಿ ಬದಿರಲಿ ಏತನಂಕಿ ಏಸಕ್ಕೆ ನಾನು ಪಲ್ಲ ಗೈಸ್ ಈ ಚಾಲೆಂಜ್ ಟೈ ಅಂಡ ತೋಜೊಂಡು 30 ಸೆಕೆಂಡ್ ಅಭಿಷೇಕ್ 21 ಗ್ಲಾಸ್ ತಿಡಿ ಅಶ್ವಥ್ 21 ಗ್ಲಾಸ್ ತಿಡಿ ಅಂಚ ಚಾಲೆಂಜ್ ಟೈ ಅಂಡ್ ಅಂತ ಈ ಚಾಲೆಂಜ್ ಕಂಟಿನ್ಯೂ ಮಾಡ್ತಿದ್ದಾರೆ ಬಂಡ ಭಯಂಕರ ದೊಂಬುಂಡು ಗೈಸ್ ಅಂಚನೆ ಈ ಚಾಲೆಂಜ್ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡಿ ಗಿಡತನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಲಿ ಅದಂತ ಪೂರ ಈ ಗ್ಲಾಸ್ ಪಿರಮಿಡ್ ಚಾಲೆಂಜ್ ಗುಡ್ ಬೈ ಪಣ್ಣೋದು ಏನದು ಗೈಸ್ ಬೈ